ಗೆಳತಿಯರಿಗಳ ನಮಸ್ಕಾರ. ಇತ್ತೆ ಎಂಕುಲು ಕಂಡದಡೆ ಪೋಂದುಲ್ಲ ದುಂಬು ಗೊಬ್ಬೊಂದಿತ್ತಿನ ಜಾಗ ನಿಕ್ಲೆಗ್ ತೋಜಾವೆ ಪೋನಗ ಸಾದಿನ ಪಂಜಿ ತಿಕ್ಕುಂಡ ತೂಕ ವರವರ ತಿಕ್ಕೊಂದುಪ್ಪುಂಡು ಪೋನಗ ಇಂಕ್ಲೆ ಎಲ್ಲಿ ಪುನ ಪೂರ ಮೂಲು ಗೊಬ್ಬೊಂದಿತ್ತಿನ ಜಾಗ ಇತ್ತೆ ಪೂರ ಬಲ್ಲೆ ಆಕೇಶಿ ಜಿಂಜಿದು ಪೋಯರ ಪೊಡಿಗೆ ಹಾಪುಂಡು ಪಂಜಿಲ ಬರ್ಪುಂಡು ದುಂಬು ಪಂಜಿ ತುಯೇರ್ನೆ ಇಜ್ಜಾಂಡು ಇತ್ತೆ ಪಗೆಲೆ ಬರ್ಪುಂಡು ದುಂಬು ಕುದಿಕೆಲ್ಲ ಏತಲೆ ಇತ್ತು ಮೂಲು ಗುಡ್ಡೆಡು ಪುರ ಸಾಯಿದ ಬರಿಟು ಕಂಡದ ಬರಿಟು ಪೂರ ಇತ್ತಂದು ಈರೋಲ್ದ ಪುರ ಕಾಯಿಲು ದುಂಬು ಪುರ ನೆಟ್ಟು ಬೇರೆ ಬನ್ನಗ 3 ಟೀಯರ ಬಾರಿ ಸೋಕ ಒಂದಿತ್ತು ಎಲ್ಲಿ ಒಪ್ಪನ ಎಂಗ್ಲಿಗೆ ಅವೇ ಬೇಲೆ ಇತ್ತೆ ಪುರ್ಸೋತಿಜ್ಜಿ ಈ ಗುಡ್ಡೆಡೆಲ್ಲ ಕಲ್ವ ಪೊಲೀಸ್ ಹೋಗ್ಬಂದು ನಮ್ಮ ಕಾವುಲಿ ಗುಡ್ಡೆಡು ಬಾಕಿ ಪೂರ ಉಂಡು ಹುಚ್ಚುದು ಹತ್ತಿನ ಮಾತುಂಡು ಊಟ ಕುಕ್ಕು ಪೂರ ನೆಟ್ಟು ಪೂರ ತುಂಬ ಎಲ್ಲಿ ಪೂರ ಪೂರ ಕುಕ್ಕು ವೆಜ್ ಒಂದು ಇತ್ತ ಕುಕ್ಕು ದೈಲ ಓರು ಕಷ್ಟ ದಿಕ್ಕು ಕುಕ್ಕು 100 ರೂಪಾಯಿ ತಿಕ್ಕು ನಾಡ ಸಾಜಿಡಿ ಕೆಸರಾತಲು ನಡಪೆರಾಪುದು ಜಾರು ಕಂಡಡು ಕ್ರಿಕೆಟ್ ಬರಕ್ಕೆ ಒಬ್ಬಂದಿತ್ತ The Gale are playing dancing and the next match is he died and he cannot catch. The man is about to begin and the man is very slow. It's in the four. It's a four. Here's the locking for man and rhinoceros. What a brilliant six! Dun rock duck dum. There is a rocket shot from Godam Kirby. Volley. It's a half century from Gautam. ದುಂಬು ಕಂಡ ಇಂಚೆ ಎತ್ತನು ತುಯ್ಯರತ್ತೆ ಇತ್ತೆ ಕಾಡು ಲೆಕ್ಕಾತನು ಇತ್ತೆ ಎಲ್ಲ ನರಮನೆ ಅಂಚಿಂಚಿ ಪೋಪುಜಿ ಅಂಚ ಕಾಡು ಮರ ಬರ ಜಿಂಜಿದು ಇತ್ತೆ ಗೊಬ್ಬೆಲ್ಲ ಜಾಗಿಜ್ಜಿ ಜಾಗದಂದು ಮಾತ್ರ ಅಂಚಿನುಂಡು ಕುರುಹುಪುರ ಕುಕ್ಕದ ಮರ ಇತ್ತನು ದುಂಬು ಜೋರು ಗಾಳಿ ವರ್ಷ ಬಂದಾಗ ಜೋರು ಗಾಳಿ ಬತ್ತನೆ ಅವು ಎಂಟು ಪೂರ ಮೂಲೆ ಜೋಕುಲು ಪೂರ ಇತ್ತದ ಜೋಕುಲು ಗಾಳಿ ಬತ್ತನೆ ಅವು ಬಾಕಿ ಬರ್ದಿಲ್ಲ ತೊಲೆಗುಂಡು ಮೂಜಿ ಬುಲೆ ಬಂತು ಇತ್ತೇರಿ ಇತ್ತದ ಬರ್ಸದ ಗ್ಯಾರಂಟಿ ಇಜ್ಜಿ ಫಸ್ಟ್ ಒಂಜಿ ಮನ್ಪೆರ ಶುರು ಮಂತೇರು
ಇತ್ತೆ ಅವು ಬರ್ಸದ ಗ್ಯಾರಂಟಿ ಇಜ್ಜಿ ಅಂತ ಅವಲ ಇಜ್ಜಿ ಇತ್ತೆ ಪೂರ ಕಂಡೆಲ್ಲ ಪಡೀದು ಬಿಡುದು ಒಂದು ಬಾಕಿ ಮಾರ್ಕಂಡ ಎಡ್ಡೆ ಬುಲೆ ಒಂದಿತ್ತನು ಇತ್ತೆ ಮನ್ಪುನಕುಲ್ಲ ಇಜ್ಜಿ ಬರ್ಸಲ ಕೈಗೊರೊಂದು ಪುಳು ಈ ಸರಿ ಮಾತ್ರ ಎಡ್ಡೆ ಬರ್ಸ ಒಂದು ಪಿರಂಜಿ ಜಾಗು ಮೂಲ ಗುಬ್ಬ ಒಂದಿತ್ತ ಇತ್ತೆ ತುಲೆಗೆ ಎಂಚ ಉಂಡು ಅರೆ ಮಾಡಲ್ ತುಲೆ ದುಂಬು ಎಲ್ಲಿ ಒಪ್ಪನಾಗ ಇಡೆ ಬರ್ಪೀನಿ ಇಂದಿನ ಪತ್ತೊಂದು ಬಾಯರೆ ಬೆಂದಿರ ದಿಕ್ಕೇಲಿ ಕಾಯಿ ಪೆರಂದುವೆ ಬೆಚ್ಚ ಬೆಚ್ಚ ನೀರು ಮೀಪಿ ಇತ್ತೆ ಕೊನಪಿಲ್ಲ ಮರಟ್ಟು ನೇಲೊಂದುಂಡು ದುಂಬು ಒಂಜಿ ಬೂರೆ ಪುರು ತೀರ ತಿಕ್ಕೊಂದಿಜ್ಜಾಂಡು ಎಂಕುಲು ರೆಡಿ ಕೊನೆಯರೆ ಗೌರ್ಮೆಂಟಿಗೆಲ್ಲ ಎಂಕುಲು ಇಂಚದು ಬರೋ ಇತ್ತ ಇತ್ತ ಪಗ್ಗೆಯಲ್ಲಿ ಮಧ್ಯಾಹ್ನ ಬರದೆ ಕೊಡಿ ಅವನು ಎಂಚಿನ ಇಂಚ ಆಗ್ತದೆ ಬಸ್ಸ ಜಾಸ್ತಿ ಆದ ಪೂರ ಕೋಲ್ಡ್ ಸರಿ 1 ವರ್ಷ 2 ವರ್ಷ ತುಂಬ ಪರ ಮೌನ ನೀರೇ ಇದ್ದ ನಂಚೆ ಅದು ಬುಲೆ ಮಲ್ಪ ಅಂದಿತ್ತು ಪಡೀಬೋದು ಬಸ್ಸ ಜಾಸ್ತಿ ಆಯ್ತು ಲೆಂಕಿರ್ದ ಮರ ಕನ್ನಡ ಬಿದಿರ್ದ ಮರ ಅನ್ಪೇ ಎಂಕಲ್ಪ ಇಲ್ಲಿ ಕಟ್ಟರೆ ದುಂಬು ಪರ ಜೋಕುಲು ಪುನಃ ಪುರ ಇಚ್ಚಿನ ನಡೆಯುತ್ತೀನಿ ದುಂಬದ ಕಾರಣ ಪುರಂದುವೆ ಲೆಂಕಿರ್ದಾನೆ ಇತ್ತೆ ಪೂರ ಮಸ್ತ್ ಬುದ್ಧ ಬರ್ಕೊಂಡು ಇಂಕ್ಲ ಎಂತ ಆಯ್ತಾ ಚೋಲಿ ಬರ್ತಿತ್ತು ಇಲ್ಲಿ ಫ್ಲೈನ್ ಚಗೋ ಬಂದಿತ್ತು ಅವನಿಗೆ ದುಂಬದ ಬರೀ ಇನ್ನೊಂದು ದುಂಬದ ಬಾಲ್ಯಲ್ಲ ಇತ್ತೆ ಒಂದು ಮೊಬೈಲ್ ಬರ್ತಂದ್ರೆ ಜೋಕಿ ಕಾಂಡು ಇಂಚಿನ ಮಲ್ಲ ಇತ್ತು ತೆಲಿಯ ಅವನಿಗೆ ಕರ್ತದ ಹೋಗ್ತಾನೆ ಮಲ್ಲ ಹಣ ಬಾರಿ ಸೋತಾಪು ಮಸ್ತ್ ಉದ್ದ ಮಲ್ಪೇರೆ ಇಂಚಿನ ಮಸ್ತ್ ಅವನು ಲಾಸ್ಟ್ ಕಲ್ತಿ ಇಂಚ ಹೋಗ್ತಾನೆ ಹೋಗಿ ಜೋಕಿ ಪದ ಮುಖ ಹೋಗಿ Bye. Next video picture.